ಹಲೋ ನಮಸ್ತೆ ಮಾತೆರೆಗ್ಲ ಏನು ಚೊಲ್ಲರ್ ಯಾನ್ ಹುಷಾರುಲ್ಲೆ ಯಾನ್ ಇನಿ ಮಂಗಳೂರು ಸ್ಟೈಲ್ ಬಂಗುಡೆ ಪುಳಿ ಮುಂಚಿ ಮಲ್ತೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು ಖಾರ ಖಾರ ಪುಳಿ ಪುಳಿ ಆದ್ 2 ಚಮಚ ಕೊತ್ತಂಬರಿ ಬೀಜ, ಒಂದು ಚಮಚ ಜೀರಿಗೆ, ಕಾಲ್ ಚಮಚದಾತ್ ಎಡ್ಡೆ ಮುಂಚಿ, ಬೊಕೊಂಜಿ ಕಾಲ್ ಚಮಚದಾತ್ ಮೆತ್ತೆ, ಕಾಲ್ ಚಮಚದಾತ್ ಸಾಸಿವೆ, ಕಾಲ್ ಚಮಚದಾತ್ ಓಮ, ಒಂದಿನ ಮಾತ ಎಡ್ಡೆ ಫ್ರೈ ಮಲ್ಪೊಡು ಜೊತೆ ಘಮ ಘಮ ಪರಿಮಳ ಬರೋಡು ಕರಂಚವರೆ ಪೋರ್ಚಿ ಒಂದು ಮಾತ ಡ್ರೈ ರೋಸ್ಟ್ ಮಲ್ತೀನಿ ಇತ್ತೆ ಒಂದು ಮಾತ ಫ್ರೈ ಐನೇರ್ ಬೊಕ್ಕ ಅಂದಿನ ಸಪ್ರೇಟ್ ಮಲ್ತೊಂದುಲ್ಲೆ ಇತ್ತೆ ಮುಲ್ಪ 15 ಮುಟ್ಟ ಬ್ಯಾಡ್ಗಿ ಮುಂಚಿಗೆ ತಂದೆ ಒಂದೆಲ್ಲ ಎಡ್ಡೆ ಫ್ರೈ ಮಲ್ಪೊಡು ಜಾಸ್ತಿ ಕಪ್ಪು ಮಲ್ಪರೆ ಪೋರ್ಚಿ ಕಪ್ಪಾಂಡ ಬೊಕ್ಕ ಕಜ್ಜಿಪು ಮಾತ ಕೈಪೆ ಹಾಕೊಂಡು ಅದಕ್ಕೋಸ್ಕರ ಮುಂಚಿಲ ಫ್ರೈ ಆಂಡ್ ಇಂದೆಲ್ಲ ಯಾನಿತ್ತೆ ಸಪ್ರೇಟ್ ಮಲ್ತೊಂದುಲ್ಲೆ ಉಂದೇನಿತ್ತೆ ಮಾತ ಒಂಜಿ ಪೇಸ್ಟ್ ಮಲ್ಪಿರೆಂಡು ಪೇಸ್ಟ್ ಮಲ್ಪುನಗ ದಾದ ಮತ್ತ ಪಾಡೊಡುಂದು ಪನ್ಪೆ ಒಂದು ಫ್ರೈ ಮಲ್ದಿತ್ತಿನ ಮಾತ ಚಪ್ಪೆ ಐನೇರ್ ಬೊಕ್ಕ ಯಾನಿತ್ತೆ ಮಿಕ್ಸರ್ ಜಾರ್ಗ್ ಪಾಡೊಂದುಲ್ಲೆ ಪೇಸ್ಟ್ ಮಲ್ಪೆರೆಗ್ ಮುಲ್ಪ ಫ್ರೈ ಮಲ್ದಿತ್ತಿನ ಮಾತ ಪಾಡಿಯೇ ಮುಲ್ಪ ಅರ್ಧ ನೀರುಳ್ಳಿ, ಬೊಕ್ಕ ಎಡ್ಮ ಬೆಳ್ಳುಳ್ಳಿ ಎಸಲು, ಒಂಜಿ ಕಾಲ್ ಚಮಚದತ್ತು ಮಂಜಲ್, ಮುಲ್ಪ ಪುಳಿತ ನೀರ್ ಪಾಡೊಂದುಲ್ಲೆ ಪುಳಿ ಒಂಚೂರು ಜಾಸ್ತಿ ಪಾಡುವೆ ಪುಳಿ ಮುಂಚಿಗೆ ಕೊಡಕ್ಕೆನೆ ಹಾಪುಂಡ ಅದಕ್ಕೋಸ್ಕರ ಕಡೆನಾಗ ಒಂಚೂರು ನೀರು ಪಾಡಿಯ ಮುಲ್ಪ ಜಾಸ್ತಿ ನೀರು ಪಾಡ್ರೆ ಪೋರ್ಚಿ ಜಾಸ್ತಿ ನೀರು ಆಂಡವು ಎಡ್ಡೆ ಪುಜಿ ಪುಳಿ ಮುಂಚಿ ಕಡೆದು ಮಾತ ಆಂಡ್ ಇತ್ಯಾನ್ ಮುಲ್ಪ 2 ಚಮಚದಾತ್ ತಾರೆದೆಣ್ಣೆ ಪಾಡಿಯೆ ತಾರೆದೆಣ್ಣೆ ಪಾಂಡನೆ ಕಜ್ಜಿಪೆಡ್ಡೆ ಟೇಸ್ಟ್ ಬರ್ಪುಂಡು ತಾರೆದೆಣ್ಣೆದ ಕಜ್ಜಿಪುದ ಟೇಸ್ಟ್ ನೆಕ್ಸ್ಟ್ ಲೆವೆಲ್ ಇಪ್ಪುಂಡು ನಿಕುಲ್ ಬೋಟಂಡ ಟ್ರೈ ಮಲ್ತುದು ತೂಲೆ ಯಾನಿತ್ತೆ ಮುಲ್ಪ ಒಂಚೂರು ಬೇಸೊಪ್ಪು ಪಾಡಿಯೆ ಬೊಕ್ಕ ಮುಲ್ಪ ಅರ್ಧ ನೀರುಳ್ಳಿ ಪಾಡಿಯೆ ಅರ್ಧ ನೀರುಳ್ಳಿ ಮುಲ್ಪ ಕಡೆನಾಗ ಪಾರ್ದಿತ್ತೆ ಅರ್ಧ ನೀರುಳ್ಳಿ ಅನಿತ್ತೆ ಮುಲ್ಪ ಫ್ರೈ ಮಲ್ಪುನ ಪಾಡೊಂದುಲ್ಲೆ ನೀರುಳ್ಳಿಲ ಎಡ್ಡೆ ಸಾಫ್ಟ್ ಆವಡು
ನೀರುಳ್ಳಿ ಸಾಫ್ಟ್ ಆ್ಯಂಡ್ ಇರ್ಬೇಕು ಮುಲ್ಪ ಕಡೆ ದೀಟಿನ ಪೇಸ್ಟ್ ಪಾಡೊಂದುಲ್ಲ ಚೂರು ನೀರು ಪಾಡಿ ಜಾಸ್ತಿ ನೀರು ಪಾಡ್ರೆ ಪೋರ್ಚಿ ಒಂದೇನೆ ಎಡ್ಡೆ ರೋಸ್ಟ್ ಮಲ್ಪೊಡಿತ್ತೆ ಯಾನಿತ್ತೆ ಮುಲ್ಪ ಮೂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲ ಒಂಜಿ ಅರ್ಧ ಇಂಚಿದಾತ್ ಶುಂಠಿ ಪಾಡಿಯೆ ಇಡ್ಡೆ ಮಿಕ್ಸ್ ಮಲ್ಪೊಡು ಅರಿಪುದ ಪಜ್ಜಿ ಸ್ಮೆಲ್ ಇತ್ತಿನ ಮಾತ ಪೋಡು ಏರ್ ಮತ್ತೆ ನನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆರ್ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಾನು ಮುಲ್ಪ ಲಿಡ್ ಕ್ಲೋಸ್ ಮಲ್ತದೆ ದಿಯೆ ಅರೆಪು ಚೂರು ಫ್ರೈ ಆವಡ್ ಪಂಡದು ಒಂಜಿ ಚೂರು ನೀರು ಪಾಡಿ ಮುಲ್ಪ ಅರೆಪ ಮಸ್ತ್ ದಪ್ಪ ಬಂದು ತೋಜಂಡ ಐಕೋಸ್ಕರ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ ಮೀನು ಪಾಡಿನಿರ್ಬೇಕು ಉಪ್ಪು ಪಾಡ್ರೆ ಪೂಜೆ ಐಕೋಸ್ಕರ ನಾನು ಇತ್ತೇನೆ ಪಾಡಿಯೆ ಇತ್ತೆ ಪಾಂಡ ಉಪ್ಪು ಎಡ್ಡೆ ಮಿಕ್ಸ್ ಮಲ್ಪೆ ರ್ಯಾಪ್ ಉಂಡ ಅರೆಪುದೊಟ್ಟಿಗೆ ಅರೆಪು ಚೂರು ಕೊದ್ದ್ಯಾಡು ಅರೆಪು ಕೊದ್ದಿಯೊಂದು ಬತ್ತಂಡ ಯಾನ್ ಮುಲ್ಪ ಕಟ್ ಮಲ್ತು ದಿನ ಮೀನನ್ನು ಯಾನಿತ್ತೆ ಪಾಡೊಂದುಲ್ಲೆ ಮೀನು ಪಾಡಿನೇರು ಬೊಕ್ಕ ಸ್ಪೂನ್ ಪಾರ್ದು ತಿರ್ಗವರೆ ಬಲ್ಲಿ ಇಂಚನೆ ತಿರ್ಗ ಹೊಂದಿಪ್ಪೊಡು ಅವು ಇಜಿಂದ ಮೀನ್ದ ಪೀಸ್ ಮಾತ್ರ ಸಪ್ರೇಟ್ ಹಾಕೊಂಡು ಐಕೋಸ್ಕರ ಮೀನು ಬೇಯರೆ ಜಾಸ್ತಿ ಪೊರ್ತಿಜ್ಜಿ ಮೀನು ರಪ್ಪ ಬೇಯ್ಕೊಂಡು ಮೀನು ಬೇಯ್ತದ್ಲ ಆಂಡ್ ಇದು ಒಂದಿಪ್ಪರೆ ಏತ್ ಶೋಕ್ ತೋಜೊಂದುಂಡು ಪಂದ್ ನಿಕುಲು ಎನ್ನಲೆ ಟೇಸ್ಟ್ ಎಲ್ಲ ಅಂಚನೆ ಇಟ್ಕೊಂಡು ಟ್ರೈ ಮಲ್ತದ ಪನ್ಲೆ ನಿಕುಲು ಎಂಚಾತನ್ ಪಂದ್ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್.